ಫ್ರೆಂಡ್ಸ್ ಮಾತೆರ್ಲ ನಮಸ್ತೆ. ಇನಿ ನಮ್ಮ ಬಂಗುಡೆದ ಬಾರಿದಿರೆತ್ತ ಉಪ್ಪು ಮುಂಚಿ ಮನ್ಪುಗ నేను ಫಸ್ಟ್ ಏನ್ ಪಾಡ್ದೆ ಒಂಜಿ ವಿಡಿಯೋ ಅವು ಜಸ್ಟ್ ಇಂಚನೆ ಕಾಯ್ಪೆರೆ ಒಂದು ಬಾರದಿರೆಟ್ಟು ಮಂತುದು ಉಪ್ಪವೇನು ನಿಕ್ಕಲ ಟ್ರೈ ಮನ್ಪುಲೆ. ತೇಕ್ ಬೋಡಾಪಿನ ಇಂಗ್ರೀಡಿಯೆಂಟ್ಸ್ ತೂಕ ಪುಳಿ, ಜೀರಿಗೆ, ಬೆಳ್ಳುಳ್ಳಿ, ಕೊತ್ತಂಬರಿ, ಕಾಯಿ ಮುಂಚಿ, ಶುಂಠಿ ಮುಂಚೆನೆ ಮಂಜಲ್ದ ಪೊಡಿ ನೇನು ಮಾತ ಮಿಕ್ಸಿಡು ಪೇಸ್ಟ್ ಮಂತ ನೋಡು. ಕಾಯಿ ಮುಂಚಿ ಪೇಸ್ಟ್ ಇತ್ತೆ ಇಂಚ ಆತನು ಬಾರೆದಿರೇನು ಬಾಡ ದಿವೋ ನೋಡು. ಈಚಿನ ಕಟ್ಟುನಾಗ ಪರಿ ಉಂಡು ಐಕೊಂತೆ ಬಾಡವ ನೋಡು. ಇತ್ತೆಂದೇಕ್ ಮಸಾಲೆ ಏನು ಮನ್ಪುಗ ಅಂಚನೆ ಬಂಗುಡೆ ನಿಂಚ ದೀಕ ಪೇಸ್ಟ್ ಒಂಚೂರು ಗಟ್ಟಿ ಪೇಸ್ಟ್ ಆಂಡ ಇಟ್ಟೆ ಮಸ್ತ್ ತೆಲ್ಪು ಮನ್ಪೊಚ್ಚಿ ಮಸ್ತ್ ನೀರು ಕೂಟರೆ ಪೋಚಿ ಪೇಸ್ಟ್ ಮನ್ಪುನಾಗ ಒಂಚೂರು ಪೇಸ್ಟ್ ಮಂತನೇ ಉಂಡು ಗಟ್ಟಿ ಗಟ್ಟಿ ಅದು ಉಪ್ಪಾಡು. ಬಾರಿ ಲಾಯ್ಕ್ ಆಪುಂಡು ನಿಕಲವರ ಟ್ರೈ ಮನ್ಪುಲಿ ಮಂತದು ಟೇಸ್ಟ್ ಎಂಚುಂಡು ಪನ್ಲೆ ಲೈಕ್ ಕೊರ್ಲೆ ಕಮೆಂಟ್ ಮನ್ಪುಲೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಇಂಕೇನೊಂದುಲ್ಲೆ ಹೊಸ ಚಾನಲ್ ಆಯ್ನ ಹತ್ರ ಒಂಜಿ ಸಪೋರ್ಟ್ ಮನ್ಪುಲೆ. ಒಂದು ಟೂ ಸ್ಪೈಸಿ ಆದುಪ್ಪುಂಡು ಮಸ್ತ್ ಖಾರ ಖಾರ ಅದು ಶುಂಠಿ ಬೆಳ್ಳುಳ್ಳಿ ಐತ ಫ್ಲೇವರ್ ಶೋಕು ಎಡ್ಡೆಂದು ಆಪುಂಡು ನಿಕ್ಕಲವರ ಮನ್ಪುಲೆ ಎಂದು ಪನೊಂದುಲ್ಲೇನು ಕೋಲ್ಡ್ ಮಂತದು ಕಟ್ಟು ತಿಗೊಂಡ್ಗ ದೇನು ಕಟ್ಟುದು ಅಂಡಿತ್ತೆ నేను ಒಂಜಿ 10 ಮಿನಿಟ್ಸ್ ಇಂಚನೆ ಬಿಡ್ಲೆ 2 ಚಮಚದ ಎಣ್ಣೆ ಪಾಡೊಂದೆ ಇತ್ತೆಂದು 10 ನಿಮಿಷ ಆತನು ಫ್ರೈ ಮಂತೊಂಡ್ಗ ಎಣ್ಣೆ ಪಾಡಿನ ಕಾರಣ ಪಂಡ ಅವು ಬಾರೆದಿರೆ ಒಂದು ಹಾಕೊಂಡು ಪರಿ ಉಂಡು ಪಂಡ ದಾಡಿ ಹಿಡಿದು ಅದಕ್ಕೋಸ್ಕರ ಎಣ್ಣೆ ಪಾಡಿನಿ ಜಸ್ಟ್ ಅಂತ ಎಣ್ಣೆ ಪಾಡಿನ ಯಾವುದು ಇದೇನಿತ್ತೆ ಮುಚ್ಚಿದೀವ ನೋಡು ಮುಚ್ಚಿದೀವನ್ಗ నేనొంజಿ 5 ಮಿನಿಟ್ಸ್ ಆದಾನಗ ನೆಕ್ಸ್ಟ್ ಮಗತು ಪಾಡ ನೋಡು ಇತ್ತೆ ಒಂಜಿ 5 ನಿಮಿಷ ಆತನು ಒಂದೇನಿತ್ತೆ ಮಗತು ಪಾಡೋಂಗ ಒಂದು 5 ಮಿನಿಟ್ಸ್ ಆಂಡು ಮಗ್ತು ಬಾಡ್ದು ಇತ್ತೆ ಯಾವು ದೆತ್ತೊನ್ಗ ನಮ್ಮ ಸರ್ಮನ್ಪೆ ಬೆಚ್ಚನ ಉಪ್ಪು ದೊಟ್ಟುಗು ಬಾರೆದಿರೇತ ಉಪ್ಪು ಮುಂಚಿ ಬಲೆ ಟೇಸ್ಟ್ ಮನ್ಪಗ ಬಲೆ ನಿಕ್ಕಲ್ಲ ರಡ್ಡು ಒನಸ್ ಮನ್ಪುಲೆ ತುಕ್ಕ ಇಂಚ ಆತನೊಂದು ಓಪನ್ ಮಂತೊಂದುಲ್ಲೆ ಮಸಾಲೆ ಸೂಪರ್ ಅದು ಒಂದು ಅದುಪ್ಪುಂಡು ತುಲೆಂಚುಂಡು ಒಂದು ಮಸ್ತ್ ಬೆಚ್ಚುಂಡು. ಇನಿತ ಲಾಗಿನಿ ಇಡೆ ಮುಳುಗಿಪ್ಪೆ ನಮಸ್ತೆ.